ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆ ಎಂಚೆಲ್ಲರು ಸೌಖ್ಯಲ್ಲ ಇನಿ ಮಾತೆರೆಗಿಲ್ಲ ದೀಪಾವಳಿ ಪರ್ವದ ಆರ್ಥಿಕ ಶುಭಾಶಯಗಳು. ಇನಿ ಯಾನೊಂದು ಎಲ್ಲಿಯ ಲಾಗ್ ಮಲ್ತೊಂದುಲ್ಲೆ ದೀಪಾವಳಿಗೆ ದಾದಾಪುರ ಮಲ್ತೆ ಅಂದು ಓಕೆ ಬಲಿ ಪೊಯ್ ಇನ್ನಿತ ಸ್ಪೆಷಲ್ ಕಡಲೆ ಎಲ್ಲ ಸೋಯಾ ಅಲ್ಲ ಎಲೆಲ್ಲಿಯ ಸೋಯಾ ಒಂದು ಬೇಬಿ ಸೋಯಾ ನಾನು ಸುಕ್ಕ ಮಲ್ತದೆ ಬೊಕ್ಕ ಇಟ್ಟೆ ನಾನು ಮೂಲು ಪಾಯಸ ಮಲ್ತು ಒಂದುಲ್ಲೆ ಸ್ಯಾಮೆದ ಪಾಯಸ ನಾನು ಮಲ್ಪೊಡತ್ತಿ ಒಂದು ಸ್ಯಾಮೆದ ಪಾಯಸ ಓಕೆ ಪಾಯಸ ಮಲ್ತದೆ ಬೊಕ್ಕ ನಿಗಲೇ ತಿಕ್ಕುವೆ ಸಾಗು ಬೇಯ್ಪದು ಪೇರನ್ನು ಬೆಚ್ಚ ಮಲ್ತದು ಪೇರು ದೊಟ್ಟು ಸಕ್ಕರೆ ಪಾಡ್ದು ಕೊದ್ದೇರ ದೀತೆ ನೆನತ ಸ್ಯಾಮೆ ದ್ರಾಕ್ಷಿ ಗೋಡಂಬಿ ಪೂರಾ ಅಂದೇಟು ನೈಟ್ ಫ್ರೈ ಮಲ್ತದು ನೆಕ್ಕ ಪಾಡು ನಾಡು ಆತೆ ಪಾಯಸ ರೆಡಿ ಪಕ್ಕ ತಿಕ್ಕುವೆ ಮಾತ್ರೆಗೆಲ್ಲ ದೀಪಾವಳಿದ ಶುಭಾಶಯಗಳು. ಎಲೆಲ್ಲಿಯ ಸ್ಯಾಮೆ ಬಜಿ ಪೊಡಿ ಪೊಡಿ ಕಿನ್ನಿ ಕಿನ್ನಿಂಡು ಇಂದು ಏಲಕ್ಕಿ ಇತ್ತ ಈ ಸೇಮೆಣ್ಣೆಗೆ ಪಾಡ್ಗ ವಿಚಿತ್ರ ಆಪ್ನ ತಿನಿಗಳಿಗೆ ಮುಂದೆ ಪಂಡ ಮಸ್ತ್ ಎಲೆಲ್ಲ ಪೊಡಿ ಮಲ್ತುಂಡ ನೆಟ್ಟು ದಾಲ ತಿಕ್ಕುಜಿ ಅದಕ್ಕೋಸ್ಕರ ನಮ್ಮ ಇಡೀ ಪಾಡ್ಗ ಪಂಡದು ನೂಡಲ್ಸ್ ಲಕ ಒಯ್ತುಂಡು ಪಾಯಸ ಪರ್ನಾಗ ಓಡೆ ಪೋಣು ಉಂದೆಜ್ಜಿ ದೂಲೆ ನಮ್ಮ ನಾರ್ಮಲ್ ಪಾಯಸದ ಸ್ಯಾಮೆ ಪಾಡು ನೆಕ್ಲ ಇಂಚಿನ ಸಪೂರ ಸ್ಯಾಮೆ ಪಾಡು ವ್ಯತ್ಯಾಸ ಉಂಡು ಮಸ್ತ್ ಒಂಜೆ ಕಲಿಗೆಡು ಬೇಯ್ತು ದಾಂಡವು ಓಕೆ ಪಾಯಸ ರೆಡಿ ಒಂದು ಅಂತ ಪೊರ್ತಾನಾಗ ಗಟ್ಟಿ ಹಾಕೊಂಡು ಇಂಚನೆ ಉಪ್ಪುಜಿ ನೀರು ಅಂತ ಗಟ್ಟಿ ಹಾಕೊಂಡು ಒಂದು ಕೇಸರಿ ನೆತ್ತ ಒಂದು ಪೊಡಿ ಆತುಂಡವೆ ಒಂಜಿ ಈತು ಪಾಡುವೆ ಒಂಜಿ ಜಾಸ್ತಿ ಪಾಂಡ ಹೀಟ್ ಉಂದು ಯಾವು ಕಲರ್ ತುರು ಎಂಚಾಂಡು ಓಕೆ ಪಾಯಸ ರೆಡಿ ಅಂಡು ಗಟ್ಟಿ ಒಂದು ಹತ್ತುಂಡು ಓಕೆ ಇಂದೆ ಕೈಲಿರ್ದು ಪಾರೆಗೆ ನಿಜೆಯ ಶಕ್ ಲಕ್ವೆ ಚಿಕ್ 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 ಹೆಚ್ಚಿನ ಅವಸ್ಥೆ ಪಾಯಸದ ಓಕೆ ಪಾಯಸ ರೆಡಿ ಒಂದೊಂಜಿ ಲಾಸ್ಟ್ಗೆ ಒಂದು ಗ್ಯಾಸ್ ಬಂದ್ ಮಲ್ತಂದುಲ್ಲೇನು ಗ್ಯಾಸ್ ಬಂದ್ ಮಲ್ತದ ಬೊಕ್ಕ
ಒಂಜಿ ರಡ್ಡ್ ಕಲ್ಲು ಉಪ್ಪು ಪಾಡೊಂದುಲ್ಲ ಅಂದು ಟೇಸ್ಟ್ಗೋಸ್ಕರ ಪಾಡೋಡೆ ಇಜ್ಜಿಂದ ಎನಿಕ್ಲೆಗ್ ಟೇಸ್ಟ್ ಬರ್ಪುಜಿ ಪಾಯಸ ಲಾಸ್ಟ್ಗೆ ಉಪ್ಪು ಪಾಡೋಡು ಮುಚ್ಚಿದು ತೀವೋಡು. ಪರಿಮಳ ಬರ್ಪುಂಡು ಪಾಯಸದ. ಅವಲಂಚ ದಿನ ಪಿಟಿ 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 ರಟ್ಟುಂಡು. ದೀಪಾವಳಿ ದೀಪಾವಳಿ ಗೋವಿಂದ ದೀಪಾವಳಿ. తిరగలే తిరగలే ఇచ్చే పాడొచ్చి గ్యాస్ ఉండేట ఇంచివల ఇంచివలే బాబా తిరగలే. ಗೀತೆ ಬಲಿಪುವ ಮಾರಯ್ಯ ಅಯ್ಯಯ್ಯಯ್ಯಯ್ಯಯ್ಯ. బాబా దూర పత్త తక్క అవలు ఉండే తగ్గ అందు పొత్తలే పొత్తలే ముసుంటు దూరదిಲ್ಲ ముసుంటు దూరది పొత్తాడు ఇంಚ దూರ ఉంತೋಡು ಇಂಚ ಅಂಚಿ ಮೋನೆ ದಿಂದ ಮೋನೆ ಪಟಾಕಿಲಕ ಪುಡವನು ಒಕ್ಕ ತಿರ್ಗಲೆ ಇಂಚ ತಿರ್ಗಲೆ ತಿರ್ಗಾವ್ ತಿರ್ಗಲೆ ತಿರ್ಗಲೆ ಬಾಬಾ ತಿಕ್ಕೆ ಅಮ್ಮ ಗಂಜಿ ಕರ್ಲೆ ಅಮ್ಮ ಗಂಜಿ ಯಾವ ಒಂದು ಎರಡು ಮೂಜಿ ಬಂದವ ಮೂಜಿ ಉಂಡ
ನಾನು ತೂಲ ಅವಳು ಗುಡ್ತೀನಿ ಅದು ತೂ ಗೊತ್ತು ನೀನು ವಯಸ್ಸದ ಒರಿದು ಎಲ್ಲ ಇಡೀ ಇಲ್ಲ ಬಿಡ್ಲೆ ಈರ ಅರ್ಧ ವಾಸ ಗೊತ್ತಾಗ ಕೊಡಿ ಕದಿ ಓಡು ಅವು ತೂ తిరగలే ఎన్న పొత్తది ఖాళీ అండి పక్క పక్క బుడు పోయారు బర్సారొందుండు ఇంచ నే అమ్మ తులగే వెంచ పద్ధతిని కొడిది ఇది పద్ధతిని ఇంచ బర్సారు పుణ్య దీపావళి దాదందు పక్క పత్తారులే తిరగావు ಇದು ಪಕ್ಕ ಖಾಲಿ ಆಪುಂಡು ತಿರ್ಗಾಡು ನಿಜ ಕೈಕ್ರ ಅಟ್ಟುಂಡು ದೀಲೆ ಮೆಲ್ಲ ಪೋದು ಅವಳು ನಾನು ಆಂಡೆ ಪೋದು ಕೈ ದೆಕ್ಕಗ ದೀಪಾವಳಿ ನೀರ್ ದೀಪಾವಳಿ ವಾ ಬರ್ಸ ಓ ತೆಡಿಲಿ ದೀಪಾವಳಿ ನೀರು